ಮುಲ್ತಲೆ ಚೀದ ಕೆಲೆಂಜಿ ಇಡೀ ಬೈದುನು ಇಡೀ ತುಚ್ಚಿನೆಗ್ ಮಂಜಲ್ ಮುಟ್ಟದ ಲಿಶುಗೊಂಜಿ ಮಲ್ಲ ಬಂಗುಡೆಗೆ ತೊಂದರೆ ಇದ ಅಂಚಿತ್ತ ಅಲ್ಲ ಶಾಲೆಗೆ ನೊಟ್ಟಿಗೆ ಬರ್ಪಲಿ. ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಕಾಣಿನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ. ಎನ್ನ ಲೈಟ್ದ ಫೋಕಸ್ಗೆ ಎನ್ನ ವ್ಲಾಗ್ ನೀರೆಲ್ಲ ಬರೋದು. ಚಾಗು ನೀರು ದೋಸೆ ನೀರು ದೋಸೆ ಲಿಶು ಕೋಡೆನೆ ಪನ್ಪೇರು. ನೀರು ದೋಸೆ ಮನ್ಪುಡಮ್ಮ ಎಲ್ಲ ಚಾಗು ನೀರು ದೋಸೆ ಮನ್ಪುಡು ಅಂಚ ನೀರು ದೋಸೆ ಮಂತೊಂದುಲ್ಲೆ. ಯಾನ್ ಕೂಡ ಒಂಜಿ ತಾವನೆ ಮುಚ್ಚುನಿ. ಯಾನ್ ದೋಸೆ ಮೈತುನ ಮಾತ್ರ ಫುಲ್ ರಟ್ಟದು. ನೀರು ದೋಸೆ ಅಂತ ನನಗೆ ಗೊತ್ತಾಗುಲ್ಲ. ಗೋಡೆಡು ಫುಲ್ ಬಂದೊಪ್ಪುನು. ಇಲ್ಲ ಫುಲ್ ಚಿಯದೆಲಂಜಿ ಬರೋದುಂಡು. ದಾನೆ ತುಜ್ಜೈಕ್ ಮುಲ್ಪ ಪುಗೆ ಪಾಡಿಯ ಫುಲ್ ರೂಮುಡು ಪುಗೆ ಆತನು. ಪುಗೆ ಪುಗೆ ಪಾಪೆನ್ನ ಬಾಲಿಗೆ ಒಂಜಿ ತುಚ್ಚಿನ್ಲ. ಈಡೆ ತುಚ್ಚುಂದೆ ಲಿಶುಗು ಈಡೆ ತುಚ್ಚಿನೆಗ್ ಮಂಜಲ್ ಮುಟ್ಟದೆ. ಬತ್ತನೆ ಬತ್ತನೆ ಬರ್ಪುಡು ಬರ್ಪುಡು ಬರ್ಪುಡು. ಎಂಕ್ಲ ಫಸ್ಟ್ ಗೀತೆ ಪೋಪ ಮುಲ್ಪರ್ದೋರ ಬ್ಯಾಗ್ ಪೂರ ರೆಡಿ ಆತನು. ಲಿಶ್ ಬರ್ಪಾಲು ಜಾಲೆಗ್ಲ ಬ್ಯಾಗ್ ತೊಂದೆ ಅಲ್ಲ. ಹಾಯ್ ಗೈಸ್, ತುಲೈತೆ ನಮ್ಮ ಶಾಲೆಗೆ ಹೋಗಲ್ಲ. ಲಿಶುಗಿನಿ ರಜೆ ಐತೆ. ರೆನ್ನೊಟ್ಟಿಗೆ ಶಾಲೆಗೆ ಬರ್ಪೇರು ಅಂಚಿತ್ತೆ ಅಲ್ಲ. ಶಾಲೆಗೆ ಎನ್ನೊಟ್ಟಿಗೆ ಬರ್ಪಲಿಗೆ ಅಂಚಲೆ ತೊಂದೊಂದಿಲ್ಲ. ಇನ್ನು ಬಸ್ ಎಲ್ಲ ಬಿಡ್ತುನದ ಅಂಚ ಹಾಯ್ ಕೊರ್ಲ. ದಾದಾನ ಪಂಡ ರೂಮುಡು ನನ್ನ ತುಲೆ ಇಂಚ ಆತೇನು ಬಾಲೆ ಗೊಬ್ಬೊಂದಿತ್ತಲ್ಲ ಸಡನ್ ಆಗಿ ತೊಂದಿಲ್ಲ. ದಾದ ದಾದ ಅಂತುನಾಗ ಚೀಯದ ಕೆಲೆಂಜಿ ಎಂಗ್ಲ ಚೀಯದ ಕೆಲೆಂಜಿ ಬಂದ್ಪುನು. ದಾದ ಗೊತ್ತಿದೆ ಚೀಯದ ಇಲ್ಲಂಜಿ ಅವು ತುಚ್ಚಿದನು ಅಲ್ಲೇ ಕೈಗೆ ತುಚ್ಚಿದನು ಪಾಪ. ಅಂಚ ಬುಕ್ಕ ಮುಖದನ ಸುಮಾರು ಫುಲ್ ಕೆಲೆಂಜಿಲ್ ಬರೋದು ಲಂಚ್ ಆತು ನೀನಿ. ಮುಖ ಫುಲ್ ಪುಗೆ ಪಾಡಿಯರು ಮುಖ ಫುಲ್ ಪೋಂಡು. ಸೊ ಇತ್ತೆ ನಮ್ಮ ಪೋಂದಿಲ್ಲ ಸ್ಕೂಲಿಗೂ. ಸೊ ಅಮ್ಮನ ಸ್ಕೂಲ್ಗೆ ಅರ್ತೀನಿ ಅಲ್ಲಿಗೆ ರಜೆ ಅಣ್ಣ ಪೊಯ್ ಬೊಕ್ಕ ಅಲ್ಪ ಲವ್ ಮನ್ಪೆರನ ಮನ್ಪೆ ಗೈಸ್. ಓಕೆ ತುಲೆ ಅಲ್ಪ ಹೈವೇ ಒಂಜಿ ಬಸ್ ಪೋನು ಶಾರದ. ನಮಕ್ ಬಸ್ ಎತ್ಲು ತಿಕ್ಕೊಂಡು ಶಿವದೇರೆ ಬರೋದು ನಮ್ಮ ಎತ್ಯ ಹೈವೇಗ್ ಎತ್ಯ ಪರ್ಲಾಂಟಿ ಬುಬ್ಬು ಉಂಡು ತೋಜಲೆ ಮಗ. ಬುಬ್ಬು ಅಂದು ತೋಜು ಮಗ ತುಯ್ಯರೆ ಪೋಯೆ ಅಲ್ಪ ಲಿಶುಗೊಂಜಿ ಮಲ್ಲ ಬಂಗುಡೆಗೆ ತೊಂದರೆ ಇದ ಒಂಜಿ ಕೈತಲ್ಲ ಹೋಟೆಲ್ ಉಂಡು ಅಲ್ಪ. ವಾವ್, ಬಿಗ್ ಬಂಗುಡೆ, ರೆಡ್ ಕಲರ್. ಅನ್ನೆ ಉಗ್ಗ ಅಂಗ ಉಗ್ಗನ್ ಪೇರು ಬಾಬಾ ಫಿಶ್ ತೂಪೇರು ಅರೆ ಇಪ್ಪು ನಕ್ಕು ಪೇರು ಎಂಚುಂಡು ಸೂಪರ್ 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 ಆಪುಂಡು ಮಸಾಲ ಫಿಶ್. ಉಂಪೆಂಗ್ಲ ಬೊಕ ತಿಕ್ಕುಗ. ಓಕೆ ತುಲೆ ಸ್ಕೂಲ್ಗೆ ಪೋತ ಬರಂದಿಲ್ಲ. ಲಿಶು ಹಾಯ್. ಲಿಶಿನ ತುಲೆ ಚೇಂಜ್ ತೊಜ್ಜಲ್ಲ ಫೋನಾಗ ಎಂಚೆತ್ತಲ್ಲ ಇತ್ತೆ ಎಂಚಲ್ಲ ಚೇಂಜ್ ಆಗ್ತಲ್ಲ. ಫೋನಾಗ ಎಂಚೆತ್ತೇರು ಇತ್ತೆ ಎಂಚೊಲ್ಲ ತುಲೆ ಚೇಂಜ್ ತೊಜ್ಜೇರ. ಇದು ಮಲ್ಲ ಬಿಲ್ಡಿಂಗ್ ಆಪುಂಡು ತುಲೆ ಮಲ್ಲ ಬಿಲ್ಡಿಂಗ್ ಆಪುಂಡು ನಮ್ಮ ಅಲ್ಪ. ಸೊ ಅಂಚೆತ್ತೆ ಬತ್ತ ಬ್ಯಾಕ್ ಕ್ಯಾಮರಾ ತೋಜಮೆ ಬನ್ನಾಗ ಬರ್ಸಲ ಬತ್ತುಂಡು. ಹಪ್ಪಲ ಹಪ್ಪಲ ನಮ್ಮನೆ ನಿಲ್ಲಲ್ಲಿ ಬನ್ನ ಹಪ್ಪಲ ಕೊಡ್ತಿತ್ತೀರ ಅಮ್ಮ. ಇನ್ನು ಫ್ರೈ ಮಲ್ತೆ ಇತ್ತೆ ಬರ್ಸಾಗು ಬೆಚ್ಚ ಬೆಚ್ಚ ತಿನ್ ರೆಡ್ ಆಪುನ ತಪನ್ನು ಮಸ್ತ್ ಎಡ್ಡೆ ಉಂಡು, ಟೇಸ್ಟ್ ಉಂಡು.